ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 30/10/22 ಪ್ರಾತಃ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ 21/11/42 ಮಧುವನ. ಕರ್ಮದ ಗುಹ್ಯಗತಿತ ಜ್ಞಾತ ಆಲೆ ಇನಿ ಸರ್ವ ಖಜಾನೆನು ಕೊರ್ಪುನಂಚಿನ ಬಾಬಾ ಮಾತಾ ಜೋಕುಲ್ನ ಜಮಾದ ಖಾತೆನು ತೂವೊಂದುಲ್ಲೆ. ಖಜಾನೆ ಅಂತೂ ಮಾತಾ ಜೋಕುಲೆಗ್ ಅಪರಿಮಿತವಾದ ತಿಕ್ಕದನು. ಬೊಕ ಮಾತೆರೆಗ್ಲ ಒಂಜೇ ರೀತಿ ಒರಿಯನ ಮೂಲ ಸರ್ವ ಖಜಾನೆ ತಿಕ್ಕದನು. ಒಂಜಿ ಖಜಾನೆ ಎತ್ತು ಆಂಡ ಮಸ್ತ್ ಖಜಾನೆಲು ಪ್ರಾಪ್ತಿಯಾದುಂಡು. ಆಂಡಲ ಸಹ ಜಮಾದ ಖಾತೆ ಪ್ರತಿ ಒರಿಯಡಲ ಬೇತೆ ಬೇತೆ ಆದುಂಡು. ಕೆಲವರಂಡಲ ಸರ್ವ ಖಜಾನೆನು ಸರಿಯಾದ ಜಮ ಮಲ್ತೊಂದೇರು. ಬೊಕ್ಕ ಕೆಲವರು ಯಥಾಶಕ್ತಿ ಜಮ ಮಲ್ತೊಂದಿಲ್ಲೆರು. ಏತು ಜಮ ಮಲ್ತೊಂದುಲ್ಲೆರೋ ಆತೆ ಚಲನೆ ಬೊಕ್ಕ ಚಹರಡು ಆ ಆತ್ಮಿಕ ನಶೆ ತೋಜಿದು ಬರ್ಪುಂಡು. ಜಮ ಮಲ್ತೊಂದಿನ ಆತ್ಮಿಕ ನಶೆ ಅನುಭವ ಪುಂಡತೆ. ಆತ್ಮೀಯ ನಶೆತ ಸುರುತ ಗುರುತಾದುಂಡು. ಏತು ನಶೆಯೋ ಆತೆ ನಿಶ್ಚಿಂತ ಚಕ್ರವರ್ತಿದ ಆ ಹೊಳಪು ಆ ಬುಲ್ಪು ಆಕಲ್ನ ಪ್ರತಿಯೊಂಜಿ ಕರ್ಮೊಡ್ಲ ತೋಜಿದು ಬರ್ಪುಂಡು. ದೇಪಂಡ ಒಲ್ಪ ಆತ್ಮೀಯ ನಶೆ ಉಂಡು ಅಲ್ಪ ಒವ್ವೇ ಚಿಂತೆ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಈ ನಶೆ ಬೊಕ್ಕ ಚಿಂತೆ ರಡ್ಲ ಒಟ್ಟಿಗೆ ಒಂಜೇ ಜೊತೆಟು ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಎಂಚ ಬೊಲ್ಪು ಬೊಕ್ಕ ಅಂಧಕಾರ ಜೊತೆಟು ಉಪ್ಪೆರೆ ಸಾಧ್ಯ ಇಜ್ಜಿ. ನಿಶ್ಚಿಂತ ಚಕ್ರವರ್ತಿತ ವಿಶೇಷತೆಯಾದುಂಡು. ಅಕುಲು ಸದಾ ಪ್ರಸನ್ನ ಚಿತ್ತರ್ನ ಬದಲಾದು ಪ್ರಶ್ನ ಚಿತ್ತದ ಬದಲಾದು ಪ್ರಸನ್ನ ಚಿತ್ತದಾದುಪ್ಪೇರು. ಪ್ರತಿಯೊಂಜಿ ಕರ್ಮೊಡ್ಲ ಸ್ವಯಂದ ಸಂಬಂಧಡು ಅತ್ತಂಡ ಸರ್ವೇರ್ನ ಸಂಬಂಧಡು ಅತ್ತಂಡ ಪ್ರಕೃತಿದ ಸಂಬಂಧೊಡ್ಲ ಸಹ ಒವ್ವೇ ಸಮಯ ಒವ್ವೇ ಪಾತ್ರೆಡು ಸಂಕಲ್ಪ ಮಾತ್ರಡ್ಲ ಸಹ ಪ್ರಶ್ನಾರ್ಥಕ ಚಿಹ್ನೆ ಉಪ್ಪುಜಿ. ಇಂದು ದ್ಯಾಯ್ಗ್ ಇಂಚ ಅತ್ತಂಡ ಇಂದು ದಾದಾದುಂಡು. ಈ ರೀತಿಲ ಆಪುಂಡದಾನೆ ಪ್ರಸನ್ನ ಚಿತ್ತ ಆತ್ಮನ ಸಂಕಲ್ಪಡು ಪ್ರತಿಯೊಂಜಿ ಕರ್ಮ ಮಲ್ತೊಂದು ತೂವೊಂದು ಕೇನೊಂದು ಯೋಚನೆ ಮಲ್ತೊಂದು ದಾದಾಪುಂಡು ಅವು ಎಂಗೋಸ್ಕರ ಎಡ್ಡೆಗ್ ಬೊಕ್ಕ ಸದಾ ಎಡ್ಡೆಗೆ ಆವೊಂದುಂಡು ಪನ್ಪುನನೆ ಉಪ್ಪುಂಡು. ಪ್ರಶ್ನ ಚಿತ್ತ ಐನ ಆತ್ಮ ದ್ಯಾಗ್ ಇಂಚ ಅಂಚ ಈ ಗೊಂದಲಡು ಸ್ವಯಂನು ನಿಶ್ಚಿಂತತೆರ್ದುಲ ಚಿಂತೆಡ್ ಕಣತು ಬಿಡ್ಪೇರು. ಬೊಕ್ಕ ನಿಶ್ಚಿಂತ ಆತ್ಮ ಹಾಳುನ್ಲ ಎಡ್ಡೆಡು ಪರಿವರ್ತನೆ ಮಲ್ತೊನೆರು ಆಯ್ನೆರ್ದವರ ಅಕುಲು ಸದಾ ಪ್ರಸನ್ನವಾದುಪ್ಪೇರು. ಇತ್ತೆದ ಕಾಲಡು ವಿಜ್ಞಾನದ ಸಾಧನೆ ಎತ್ತುಂಡಲ ಸಹ ಒವ್ವೇ ಹಾಳಾದು ಪೋಯಿನ ಸಾಮಾನು ಉಪ್ಪುಂಡ ಪಂಡ ಐನು ಪರಿವರ್ತನೆ ಮಲ್ತದು ಎಡ್ಡೆ ವಸ್ತುವಾದು ಮಲ್ಪೇರು. ಪ್ರಸನ್ನ ಚಿತ್ತ ಆತ್ಮ ಶಾಂತಿದ ಶಕ್ತಿರ್ದು ಭಲೆ ಪಾತೆರ ಹಾಳಾದುಪ್ಪಡು ಸಂಬಂಧ ಹಾಳು ಅನುಭವರ್ದು ಉಪ್ಪಡು ಆಂಡ ಅಕುಲು ಹಾಳುನ್ಲ ಸಹ ಎಡ್ಡೆಡು ಪರಿವರ್ತನೆ ಮಲ್ತೊಂದು ಸ್ವಯಂಗ್ಲ ಸಹ ಧಾರಣೆ ಮಲ್ತೊನೆರು. ಬೊಕ್ಕ ಬೇತೆಕ್ಲೆನ್ಲ ಸಹ ತಮ್ಮ ಶುಭ ಭಾವನೆ ಶ್ರೇಷ್ಠ ಸಂಕಲ್ಪರ್ದು ಹಾಳನ್ನು ಪರಿವರ್ತನೆ ಮಲ್ತದು ಎಡ್ಡೆನು ಧಾರಣೆ ಮಲ್ಪುನ ಶಕ್ತಿ ಕೊರ್ಪೇರು. ಕೆಲವು ಜೋಕುಲು ಯೋಚನೆ ಮಲ್ಪೇರು ಬೊಕ್ಕ ಪನ್ಪೇರು ಇಂದು ಉಪ್ಪುನೆ ತಪ್ಪು ಹಾಳು ಪಾತೆರ ಐನು ತಪ್ಪುನು ತಪ್ಪು ಪಂದು ಪನೋಡಾಪುಂಡತೆ ಅತ್ತಂಡ ತಪ್ಪುನು ತಪ್ಪು ಪಂದು ತೆರಿಯೋಡಾಪುಂಡತೆ ಆಂಡ ತಪ್ಪುನು ತಪ್ಪುಂದು ತೆರಿಯೋಣಿ ಇಂದು ತೆರಿಯುನೆತ್ತ ಲೆಕ್ಕೊಡು ತೆರಿಯೊಂದುಲ್ಲರು. ಆ ತಪ್ಪು ಬೊಕ್ಕ ಸರಿ ತೆರಿಯುನು ಬೇತೆ ಪಾತೆರಾದುಂಡು. ಆಂಡ ಜ್ಞಾನಪೂರ್ಣನ ರೂಪೋಡು ತೆರಿಯುನಂಚಿನಕುಲು ತೆರಿನ ಬೊಕ್ಕ ಸ್ವಯಂಡು ಒವ್ವೇ ಆತ್ಮನು ಹಾಳು ರೂಪೋಡು ತನ್ನ ಬುದ್ಧಿಡು ಧಾರಣೆ ಮಲ್ಪುಜೆರು ಆಯ್ನೆರ್ದವರ ತೆರಿಯುನಿ ಬೇತೆ ಪಾತೆರಾದುಂಡು. ತೆರಿಯುನ ಮುಟ್ಟ ಸರಿ ಇಪ್ಪುಂಡು ಆಂಡ ಸ್ವಯಂಡು ತಮ್ಮ ಚಿತ್ತೋಡು ಮನಸ್ಸುಡು ತಮ್ಮ ಬುದ್ಧಿಡು ತಮ್ಮ ವೃತ್ತಿಡು ತಮ್ಮ ವಾಣಿಡು ಬೇತೆಕ್ಲ ತಪ್ಪುನು ತಪ್ಪು ರೂಪೋಡು ಧಾರಣೆ ಮಲ್ಪೆರೆ ಬಲ್ಲಿ ಸಮಾವೇಶ ಮಲ್ಪೆರೆ ಬಲ್ಲಿ. ತೆರಿಯುನು ಧಾರಣೆ ಮಲ್ಪುನೆಟ್ಟು ಅಂತರ ಉಂಡು. ನಿಕ್ಲೆನು ರಕ್ಷಣೆ ಮಲ್ತೊಂಡ್ರೆ ಇಂದು ತಪ್ಪಾದುಂಡು ಉಂಡು ಪನ್ಪಾರು. ತಪ್ಪುನು ತಪ್ಪೇ ಪಂದು ಪನೋಡಾಪುಂಡು ಆಂಡ ಬುದ್ಧಿವಂತರ್ನ ಕೆಲಸ ದಾದಾದುಂಡು. ಬುದ್ಧಿವಂತರು ಒಂಜಿ ವೇಳೆ ಇಂದು ತಪ್ಪು ಪಂದು ತೆರಿಂಡ ಆ ತಪ್ಪುನು ತಮ್ಮ ಕೈತಲು ಜಮ ಮಲ್ತೊನೆರ್ದಾನೆ ತಮ್ಮ ಕೈತಲು ಸರಿಯಾದ ಸಂಭಾಲನೆ ಮಲ್ತೊಂದು ದೀಪೆರ್ದಾನೆ ಬುಡ್ದು ಬಿಡೋಡಾಪುಂಡತೆ ಅತ್ತುಂಡ ಜಮ ಮಲ್ಪುನ ಬುದ್ಧಿವಂತಿಕೆ ಆದುಂಡೆ. ಇಂದು ಬುದ್ಧಿವಂತಿಕೆನೆ ಕುಡ ಯೋಚನೆ ಮಲ್ತದು ಒಂಜಿ ವೇಳೆ
ಹಾಳು ಪಾತೆರ ಅತ್ತಂಡ ಹಾಳು ಚಲನ ಇತ್ತಂಡ ಸ್ವಯಂನು ಧಾರಣೆ ಮಲ್ತಂಡ ನಿಖಲ ಬುದ್ಧಿ ವೃತ್ತಿ ವಾಣಿ ಸದಾ ಸಂಪೂರ್ಣ ಸ್ವಚ್ಛ ಬಂದು ಪನುಡಾಪುಂಡೆ ಒಂಜಿ ವೇಳೆ ಒಂತೇಂಡಲ ಒವ್ವೇ ಕಷ್ಟ ಅತ್ತಂಡ ಕಳೆ ಒರಿದು ಬಿಡ್ಪುಂಡು ಕೊಳಕು ಒರಿದು ಬಿಡ್ಪುಂಡು ಡಿಫೆಕ್ಟು ಇತ್ತಿನಂಚಿನಕುಲು ಏಪಲ ಪರ್ಫೆಕ್ಟ್ ಆಯರೆ ಸಾಧ್ಯ ಇಜ್ಜಿ ಒಂಜಿ ವೇಳೆ ಒವ್ವೇ ಹಾಳುನು ಮನಸ್ಸುಡು ಇತ್ತುಂದಿತ್ತಂಡ ಅಕಲ್ನ ಮನಸ್ಸು ಸದಾ ಪ್ರಸನ್ನ ಚಿತ್ತಾಯರೆ ಸಾಧ್ಯ ಇಜ್ಜಿ ಒರಿಯನ ಎದುರುಡು ವರ್ಣನೆ ಮಲ್ಪೆರೆ ಬಲ್ಲಿ ಅನೇ ಮಸ್ತ್ ಜನಕಲ್ನ ಎದುರುಡು ವರ್ಣನೆ ಮಲ್ಪೆರೆ ಬಲ್ಲಿ ಅಕಲ್ನ ಮನಸ್ಸುಡು ಧಾರಣೆ ಮಲ್ತಿನ ಪಾತೆರಡು ಅವಶ್ಯವಾದ ಬರ್ಪುಂಡು ಅಂಡ ಕರ್ಮದ ಗತಿತ ಗುಹ್ಯ ರಹಸ್ಯನು ಸದಾ ಎದುರುಡು ದಿವನ್ಲೆ ಒಂಜಿ ವೇಳೆ ಏರಾಂಡಲ ಹಾಳುನು ಅತ್ತಂಡ ತಪ್ಪುದ ಪಾತೆರನು ಮನಸ್ಸುಡು ದಿವಂಡು ಜೊತೆಗೆ ವರ್ಣನೆ ಮಲ್ತೊಂದಿತ್ತೆರ್ಡ ಈ ವ್ಯರ್ಥ ವರ್ಣನೆ ಎಂಚ ಗುಂಬಜಿಡು ಶಬ್ದ ಮಲ್ಪನಗ ಆ ಧ್ವನಿ ಕುಡ ನಿಖಲ್ನ ಕೈತಲೆ ಮಲ್ಲ ರೂಪಡು ಬರ್ಪುಂಡು ಗುಂಬಜಿಡು ಶಬ್ದ ಮಲ್ತದು ತೂತರ ಒಂಜಿ ವೇಳೆ ಏರಾಂಡಲ ತಪ್ಪುನು ಅತ್ತಂಡ ಹಾಲುನು ಸ್ಪೆಡ್ ಮಲ್ಪುನ ಅತ್ತಂಡ ಪರಡುನ ಸಂಸ್ಕಾರ ಇತ್ತಂಡ ಅಕ್ಲೇನು ನಿಕುಲು ಅಭ್ಯಾಸ ಪಂದು ಲೆತ್ತೊಂದುಲ್ಲೆ ಪನ್ಪೇರು ನಿಕುಲು ಈ ದಿನ ಏರನಾಂಡಲ ನಿಂದನೆ ಮಲ್ಪರು ಬೊಕ್ಕ ನಿಕುಲು ಮಸ್ತ್ ತೆರಿದಿನಕುಲು ಪಂದು ಯಾನು ಏಪಲ ತಪ್ಪು ಮಲ್ಪುಜಿ ಪಂದು ತೆರಿಯೊಂದು ವರ್ಣನೆ ಮಲ್ಪರು ಅಂಡ ಇನ್ನು ಪಕ್ಕಾ ನಿಯಮ ಉಂಡು ಅತ್ತಂಡ ಕರ್ಮ ಸಿದ್ಧಾಂತ ಉಂಡು ಈ ದಿನ ನಿಕುಲು ಒವ್ವೇ ನಿಂದನೆ ಮಲ್ಪರೊಂದಿತ್ತಂಡ ಎಲ್ಲೆ ತಮ್ಮ ನಿಂದನೆಯನ್ನು ರಡ್ಡುಪಟ್ಟು ಮಲ್ಪೇರು ದಯಪಂಡ ಈ ತಪ್ಪು ಪಾತೆರ ಈತೊಂಜಿ ತೀವ್ರಗತಿರ್ದು ಪರಡುಂಡು ಎಂಚ ವಿಶೇಷ ಕಾಯಿಲೆದ ರೋಗಾಣುಲು ಮಸ್ತ್ ತೀವ್ರವಾದ ಪರಡುಂಡು ಆ ರೋಗಾಣುಲು ಏರ್ನ ನಿಂದನೆಯನ್ನು ಮಲ್ತದಿನೋ ಅಕಲ್ನ ಕೈತಲು ಮಸ್ತ್ ಬೇಗ ಪೋದು ಮುಟ್ಟುಂಡು ನಿಕುಲು ಒಂಜಿ ನಿಂದನೆ ಮಲ್ಪೊಲಿ ನಿಕುಲು ಒಂಜಿ ನಿಂದನೆ ಮಲ್ತುಪ್ಪರು ಅಕುಲು ನಿಕಲಿಗೆ ತಪ್ಪುನು ಸಿದ್ಧ ಮಲ್ಪೆರೆ ನಿಕಲ್ನ ನಿಂದನೆಯನ್ನು 10 ಪಟ್ಟು ಮಲ್ಪೇರು ಐನೇರ್ದವರ ಪರಿಣಾಮದಾದುಂಡು ಕರ್ಮದ ಗತಿದಾದುಂಡು ಅವು ಪಿರ ತಿರುಗುದು ಓಡೆಗೆ ಬರ್ಪುಂಡು ಒಂಜಿ ವೇಳೆ ನಿಕಲಿಗೆ ಆ ಆತ್ಮನು ಸರಿ ಮಲ್ಪೋಡು ಬಂದಿತ್ತಂಡ ಶುಭ ಭಾವನೆ ಇತ್ತಂಡ ಆ ತಪ್ಪುನು ಪಾತೆರನು ಶುಭ ಭಾವನೆದ ರೂಪಡು ವಿಶೇಷ ನಿಮಿತ್ತ ಸ್ಥಾನಡು ತೆರಿಪವಲೆಪುಂಡು ಆ ಪಾತೆರನು ಸ್ಪ್ರೆಡ್ ಮಲ್ಪುನಿ ತಪ್ಪಾದುಂಡು ಕೆಲವರು ಪನ್ಪೇರು ನಮ್ಮ ಏರೆಗ್ಲ ಪಂತಿಜ ಎಂಕುಲು ಏರೆಗ್ಲ ಪಂತಿಜ ಅಂಡ ಅಕುಲು ಪಣೊಂದಿತ್ತೇರು ಯಾನು ಆಹಾ ಬಂದು ಪಂಡೆ ಅಂಡ ಪಾತೆರ್ಜಿ ತಮ್ಮ ಭಕ್ತಿ ಮಾರ್ಗದ ಶಾಸ್ತ್ರೋಡ್ಲ ಸಹ ವರ್ಣನೆ ಉಂಡು ಹಾಳು ಕರ್ಮ ಮಲ್ತಿಜಿ ಅಂಡ ತೂತೆ ಜೊತೆನು ಕೊರ್ತೆ ಐನ್ ಸಹ ಪಾಪ ಪಂದು ಪನ್ಪೇರು ಅಂದು ಪಂದು ಪಾತೆರನು ಇಂದೂ ಸಹ ಕರ್ಮದ ಗತಿತ ಪ್ರಮಾಣ ಪಾಪದ ಭಾಗೀದಾರ ಆದುಕೊಂಡು ವರ್ತಮಾನ ಸಮಯ ಕರ್ಮದ ಗತಿದ ಜ್ಞಾನನು ಮಸ್ತ್ ಸರಳವಾದ ಪರಿಗಣಿಸವನ ಲಕ್ಷಣದಾದುಂಡು ಅಕುಲು ಸದಾ ಇಂದು ಅಂತೂ ಇತ್ಯದ ದಿನೊಟ್ಟು ನಡತೊಂದೇ ಪೂಂಡು ಇಂದೇನು ಬೇತೆಕುಲು ಸಹ ಮಲ್ಪೇರು ಪಂದು ಆಲೋಚನೆ ಮಲ್ಪೇರು ನಿಕುಲು ಹಗುರ ಮಲ್ತೊಂಡ್ಲೆ ಯಾನ್ ಇಂದೇನು ತಮಾಷೆಯದು ಪಂಡೆ ಎನ್ನ ಭಾವ ಈ ರೀತಿ ಇಜ್ಜಂಡು ಅಂಚೆನೆ ಪಂದು ಬುಡಿಯೆ ಪಂದು ಪನ್ಪೇರು ಈ ವಿಧಿ ನಿಕುಲು ಸಂಪೂರ್ಣ ಸಿದ್ಧಿನು ಪಡೆಪುನೆಟ್ಟು ಸೂಕ್ಷ್ಮ ವಿಘ್ನವಾದ ಬಿಡ್ಪುಂಡು ಐನೇರ್ದವರ ಜ್ಞಾನವಂತು ಮಸ್ತ್ ತಿಗುದುಂಡು ರಚಯಿತ ಬೊಕ್ಕ ರಚನೆದ ಜ್ಞಾನವನ್ನು ಕೇನುನಿ ವರ್ಣನೆ ಮಲ್ಪುನಿ ಮಸ್ತ್ ಸ್ಪಷ್ಟವಾದುಂಡು ಅಂಡ ಕರ್ಮದ ಗುಹ್ಯಗತಿದ ಜ್ಞಾನ ಬುದ್ಧಿಡು ಮಸ್ತ್ ಸ್ಪಷ್ಟವಾದ ಇಜ್ಜಿ ಐನೇರ್ದವರ ಇಂದೇನು ಸುಲಭವಾದ ದೆತೊಂದುವೆರು ಕೆಲವು ಜೋಕುಲು ಆತ್ಮಿಕ ವಾರ್ತಾಲಾಪ ಮಲ್ತೊಂದು ತನ್ನ ಪ್ರತಿ ಸಹ ದೂರುನು ಪನ್ಪೇರು ಎಂಚ ಬಾಬಾ ಜೋಕುಲ್ನ ಮಿತ್ತು ಶ್ರೇಷ್ಠ ಆಸೆಂದು ಇಪ್ಪೇರು ಎಂಚಿನನು ಇಚ್ಛೆ ಮಲ್ಪೇರು ಏತು ಇಚ್ಛೆ ಮಲ್ಪೇರು ಆತು ಇಜ್ಜಿ ಅಂಡ ಜೋಕುಲು ಏತು ಇಚ್ಛೆ ಮಲ್ಪೇರು ಆತು ಅಕಲ್ನ ನಡವಳಿಕೆ ಇಜ್ಜಿ ಎಂದು ಬಾಬಾ ಜೋಕುಲಿಗೆ ಪನ್ಪೇರು ಇಂದೆತ್ತ ಕಾರಣದಾದುಂಡು ಎಂದು ಕೇನುವೆರು ಇಂದು ಅತಿ ಸೂಕ್ಷ್ಮ ವ್ಯರ್ಥ ಕರ್ಮ ಬುದ್ಧಿನ ಮನಸ್ಸನ್ನು ಶ್ರೇಷ್ಠ ಅನುಭವ ಮಲ್ಪೆರೆ ಬುಡ್ಪುಜಿ ಯೋಗನು ಜೋಡಿಸರೆ ಕುಳ್ಳುವೆರು ಅಂಡ ಹೆಚ್ಚ ಸಮಯ ಲಡೈಡೆ ಅತ್ತಂಡ ಪೆಟ್ಟುಡೆ ಸಮಾಪ್ತಿ ಆಪುಂಡು ವ್ಯರ್ಥನು ಸಮಾಪ್ತಿ ಮಲ್ಪಲೆ ಸಮರ್ಥಾಪನಟೆ ಸಮಯ ಪೋಪುಂಡು ಐನೇರ್ದವರ ದಾದ ಮಲ್ಪೊಡು ಏತು ಶ್ರೇಷ್ಠ ಆಪರೋ ಆತೇ ಶ್ರೇಷ್ಠತೆದು ಗಮನನು ಸಹ ಜಾಸ್ತಿ ಆದ್ದು ದಿವಡಾಪುಂಡು
ಬ್ರಾಹ್ಮಣ ಜೀವನದ ನಶೆಟುಪ್ಪುನ ಅರ್ಥದಾದ ಬತ್ತುಂಡ ಐನು ಮಲ್ಪುನಿ ಮಸ್ತರಾಪುನೆತ್ತು. ಇದು ಅಲ್ಪಕಾಲದ ಪಾತೆರದ ನಶೆ ಅತ್ತುಂಡ ಅಲ್ಪಕಾಲದ ಸಂಬಂಧ ಸಂಪರ್ಕದ ನಶೆ ಸದಾಕಾಲದ ಪ್ರಸನ್ನ ಚಿತ್ತ ಸ್ಥಿತಿರ್ದು ಭಿನ್ನ ಆದುಂಡು. ಇಂದೇ ನಶೆ ಪಂದು ತಿರಿನುಡ್ಚಿ ಎಂಚಿನ ಬತ್ತನು ಐನು ಪನ್ಪುನಿ ಎಂಚಿನ ಬತ್ತನು ಐನು ಮಲ್ಪುನಿ ಎಂಕ್ಲಂತೂ ನಶೆಟುಲ್ಲ ಪಂದು ಪಂತ. ಈ ರೀತಿ ಅಲ್ಪಕಾಲದ ಮನಸ್ಸು ಬತ್ತಿನ ಅಂಚನೆ ವರ್ತನೆ ಮಲ್ಪರೆ ಬಲ್ಲಿ. ಸದಾಕಾಲದ ಆತ್ಮೀಯ ನಶೆಟುಪ್ಪುಲೆ ಇಂದು ಯಥಾರ್ಥ ಬ್ರಾಹ್ಮಣ ಜೀವನವಾದುಂಟು. ನಶೆಟ್ಲ ಉಪ್ಪುಲೆ ಕೂಡ ಕರ್ಮಗತಿತ ಜ್ಞಾನನು ತೆರಿಯುಂಡ್ಲೆ ಅಪಗನೆ ಎಂಚಿನ ಬೋಡೋ ಎಂಚ ಬೋಡೋ ಅಂಚನೆ ಅನುಭವ ಮಲ್ತೊಂದುಪ್ಪರು ತೆರಿಂಡೆ ಕರ್ಮದ ಗುಹ್ಯಗತಿನ ತೆರಿಲೆ ಕುಡ ಖಜಾನೆದ ಜಮದ ಫಲಿತಾಂಶನು ತೆರಿಪವೆ ಎಡ್ಡ ವಿಷಯ. ಬಾಬಾ ವರದಾನನು ಪನ್ಪೆರು ವಿಶ್ವರ್ದು ಅಂಧಕಾರನು ಸಮಾಪ್ತಿ ಮಲ್ತದು ಬೊಲ್ಪುನು ಕೊರ್ಪುನಂಚಿನ ಮಾಸ್ಟರ್ ಜ್ಞಾನ ಸೂರ್ಯ ಭವ. ಏರು ವಿಶ್ವದ ಅಂಧಕಾರನು ಸಮಾಪ್ತಿ ಮಲ್ತದು ಬೊಲ್ಪುನು ಕೊರ್ಪೆರು ಆರೇ ಮಾಸ್ಟರ್ ಜ್ಞಾನ ಸೂರ್ಯ ಆದುಲ್ಲೇರು. ಆರು ಸ್ವಯಂ ಕೂಡ ಪ್ರಕಾಶ ಸ್ವರೂಪ ಲೈಟ್ ಮೈಟ್ ರೂಪ ಆದುಲ್ಲೇರು. ಬೊಕ್ಕ ಬೇತಕ್ಲೆಗ್ಲ ಸಹ ಲೈಟ್ ಮೈಟ್ ಕೊರ್ಪುನಾರ ಆದುಲ್ಲೇರು. ಒಲ್ಪ ಸದಾ ಬೊಲ್ಪುನಲ್ಪ ಅಂಧಕಾರ ಉಪ್ಪುನ ಪ್ರಶ್ನೆನೇ ಇಜ್ಜಿ ಅಂಧಕಾರವಾಯರೆ ಸಾಧ್ಯನೇ ಇಜ್ಜಿ. ಏರು ವಿಶ್ವಗೂ ಬೊಲ್ಪುನು ಕೊರ್ಪೆರು ಅಕುಲು ಸ್ವಯಂ ಅಂಧಕಾರಡುಪ್ಪರೆ ಸಾಧ್ಯನೇ ಇಜ್ಜಿ. ಸಂಪೂರ್ಣ ಪವಿತ್ರತೆ ಅರ್ಥಾತ್ ಬೊಲ್ಪು ಅಕಲ್ನ ಕೈತಲು ಅಂಧಕಾರ ಅರ್ಥಾತ್ ವಿಕಾರದ ಅಂಶ ಮಾತ್ರಲ ಉಪ್ಪರೆ ಸಾಧ್ಯ ಇಜ್ಜಿ. ಸ್ಲೋಗನ್: ಸ್ವಭಾವ ಸಂಸ್ಕಾರ ಸಂಬಂಧ ಸಂಪರ್ಕೊಡು ಹಗುರವಾಗಿದ್ದುಪ್ಪುನನೆ ಮಿಲನದ ಸಾರವಾದುಂಡು. ಓಂ ಶಾಂತಿ.